ಹೆಲೋ ಫ್ರೆಂಡ್ಸ್, ನಮಸ್ಕಾರ. ನಿಕ್ಲೆ ಪೂರಕ್ಲೆಲ್ಲ ಅನ್ನಪೂರ್ಣ ಕಿಚನ್ಗೆ ಸ್ವಾಗತ. ಇನಿ ನಾನು ಅಲೆ ಒಂಜಿ ಮಸಾಲ ಅಲೆ ಮಲ್ತೊಂದುಲ್ಲೆ. ಮುಂದೇನು ನಮ್ಮ ಎಂಚ ಮಲ್ಪುನೊಂದು ತೂಕ ಇಕ್ಕ ದಾದ ಮಾತ ಬೋಡು ಉಂದ್ಲ ತೂಕ ಒಂದು ನಮಕ್ ಶೆಕೆತ ಟೈಮ್ ಪುರತ್ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚ ಬಂದು ಇತ್ತೆ ಪರ್ಯವಲ್ಲಿಂದ ಇತ್ತೆಲ್ಲ ಪರವಲಿ ನಿಕುಲ ಕೊಚಪ್ಪು ಇತ್ತಂಡಾಂಡ್ ರಪ್ಪ ಆಪುಂಡು. ಬೊಕ ನಿಕ್ಕೊಂಜಿ ಮಸಾಲ ಮಲ್ತೊಂಜಿ 2 ದಿನ ದೀವೊಲಿ ಫ್ರಿಡ್ಜ್ ಇತ್ತಂಡ ದಾಲ ಹಾಳಾಪುಜಿ. ಅಂಚ ನಮ್ಮೊಂದು ಎಂಚ ಮಲ್ಪುನೊಂದು ತೂಕ ಬನ್ನಿ. ನಮ್ಮ ಇನಿ ಅಲೆ ಮಲ್ಪುಗ ಅಲೆ ಪಂಡ ಮಸಾಲ ಅಲೆ ಮಲ್ಪುಗ. ಮಸಾಲ ಅಲೆ ಎಂಚ ಮಲ್ಪುನು ಪನ್ಪೆ ಐಕ್ ನಮಕ್ ದಾದ ಮಾತ ಬೋಡೊಂದು ಪನ್ಪೆ. ಜೀರಿಗೆ ಚೂರು, ಉಪ್ಪು, ಕಾಯಿ ಮುಂಚಿ, ಶುಂಠಿ, ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ಮೇನ್ ಕೊಜಪ್ಪು ನಮ್ಮ ಶೋಕು ತುಲ್ತೊನೊಡು. ಇಜ್ಜಿಂಡ ನಿಗ ತುಲಿಪರೆ ಆಯ್ಜಿಂದ ಮಿಕ್ಸಿಡ್ ಒಂಜಿ ರೌಂಡ್ ಪಾಡ್ತಿರ್ಗಂಡ ಯಾರು ಇದು ನಮ್ಮ ಶುಂಠಿ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪುನ ಮಿಕ್ಸಿಡ್ ಕಡೆವಡು. ಈಜ ನಿಗಳ ಕುಟ್ಟನೆ ಎತ್ತಂಡ ಕುಟ್ಟನಲ್ಲಿ ಅಂಚ ಮಲ್ತನ್ಲ ಹಾಪುಂಡು. ಯಾನು ಮುಂದೇನು ಜೀರಿಗೆನ ಚೂರು ಫ್ರೈ ಮಲ್ತದ್ದು ದೆತ್ತೊಂವೆ ಫ್ರೈ ಮಲ್ಪುಡು. ಜೀರಿಗೆನ ಅಂತೆ ಸ್ಮೆಲ್ ಬರ್ಪುಂಡು ಆಡೆ ಮುಟ ಫ್ರೈ ಮಲ್ಪುಡು ಬ್ರೌನ್ ಆನಿಟ್ಟ. ಒಂದು 4 ಪಾಡ್ದು ಮಿಕ್ಸಿಡ್ ಪಾಡ್ವೆ ದಯಪಂಡ ಯಾವಂತ ಜಾಸ್ತಿ ಕ್ವಾಂಟಿಟಿ ಮಲ್ತೆ ಒಂಜಿ 2 ದಿನ ನಮಕ್ ಫ್ರಿಡ್ಜ್ ಒಂದಿನ ಆರಾಮ್ಸೆ ಸ್ಟೋರ್ ಮಲ್ತಿ ಒಲಿ. ಡೈಲಿ ಗುದ್ದುಮ್ನೈ ಕೋರನೆ ಮಿಕ್ಸಿಡ್ ಚೂರು ಎಲ್ಯ ಜಾರ್ಡ್ ಪಾಡ್ದು ಗ್ರೈಂಡ್ ಮಲ್ತದ್ದು ಒಂಜಿ ಕಂಟೈನರ್ಡ್ ಪಾಡ್ದಿಂದ 2-3 ದಿನ ಯೂಸ್ ಮಲ್ಪೊಲಿ ಅಲೆಕ್. ಇತ್ತೆ ನಮ್ಮ ಒಂದೇನು ಯಾನ್ ಫಸ್ಟ್ ಜೀರಿಗೆನ ಫ್ರೈ ಮಲ್ಪುವೆ ತುಲೆ ಫ್ರೆಂಡ್ಸ್. ಇತ್ತೆ ಯಾನು ಜೀರಿಗೆನ ನೆಕ್ಕ ಪಾಡ್ದು ಜೀರಿಗೆನ ಫ್ರೈ ಮಲ್ಪುವೆ ಚೂರು. ಜೀರಿಗೆ ಬ್ರೌನ್ ಆವಡು ಆತ್ನೆಟ ಫ್ರೈ ಮಲ್ಪುಗ. ಜೀರಿಗೆ ಫ್ರೈ ಆವೊಂದುಂಡು ತುಲೆ ಕೇನುಡು ಶಬ್ದ ಪಟ ಒಂದೊಂದುಂಡು. ನನ್ನೆಲ್ಲ ಚೂರು ಫ್ರೈ ಆವಡು ಫ್ರೈ ಆಂಡು ತುಲೆ ಈತ ಫ್ರೈ ಆಂಡ್ ಯಾವ ಗ್ಯಾಸ್ ಬಂದ್ ಅಲ್ಪ ಇತ್ತು ತುಲೆ ಆನ್ ಮಿಕ್ಸಿಗೆ ಅವು ಜೀರಿಗೆ ಪಾಡ್ಯ ಐಕ್ ಕಾಯಿ ಮುಂಚಿ ಪಾಡ್ವೆ ಐಕ್ ಶುಂಠಿ ಬೊಕ ಒಂದು ಕೊತ್ತಂಬರಿ ಸೊಪ್ಪು ಈತ ಪಾಡ್ದು ನೀರು ಪಾಡಂದೇನೆ ಮಿಕ್ಸಿಡ್ 2 ರೌಂಡ್ ತಿರ್ಗನಾಗ ಅವು ಸಣ್ಣ ಹಾಪುಂಡು. ಯಾನಿತ ಒಂದೇನು ಮಿಕ್ಸಿಗೆ 2 ರೌಂಡ್ ತಿರ್ಗದ ಬತ್ತಾರ್ಪೆ ಸಣ್ಣ ಮಲ್ತದ ತುಲೆ ಫ್ರೆಂಡ್ಸ್. ಇಂಚಾಂಡ್ ಉಂದೆಂತೇನು ಒಂಜಿ ಬೌಲಿಗೆ ದೆಪ್ಪೆ ತುಲೆ ಫ್ರೆಂಡ್ಸ್. ಬೌಲಿಗೆ ದೆತ್ತೆ ಇಂಚಾಂಡ್ ತುಲೆ ಈತ್ ಸಣ್ಣ ಅಂಡ ಯಾವು ಇತ್ತು ನಮ್ಮ ಫಸ್ಟ್ ಅಲೆನ ತುಲಿಪುಗ. ಈ ಕೊಜಪ್ಪುನು ಯಾನು ಒಂಜಿ ಟೋಪುಗೆ ಪಾಡ್ವೆ. ಇತ್ತೇನೊಂದು ಬೀಟ್ ಮಾಡ್ತೆ ಇತ್ತನಕ್ಕೆ ಒಂಜಿ ಗ್ಲಾಸ್ ನೀರು ಪಾಡುವೆ. ನಾನೊಂದು ಅರ್ಧ ಗ್ಲಾಸ್ ಪಾಡುವೆ ನೀರು. ಯಾವಿತ್ತು ಇತ್ತನಕ್ಕೆ ನಮ್ಮ ಉಪ್ಪು ಪಾಡ್ಗ ಉಪ್ಪು ಪಾಡಿ ಅರ್ಧ ಸ್ಪೂನು ಬೊಕ್ಕೊಂಡಿ 1/4 ಸ್ಪೂನ್. ನಾನು ಇಕ್ಕೊಂದು ಮಸಾಲ ಪಾಡ್ವೆ ತುಲೆ 1 ಸ್ಪೂನ್ ದಾತ್ ಪಾಡಿಯೆ ಇತ್ತ ನಮ್ಮ ಸೋಪ್ ಮಿಕ್ಸ್ ಮಾಡ್ತದೆ. ತುಲೆ ಫ್ರೆಂಡ್ಸ್ ನಮ್ಮ ಅಲೆ ರೆಡಿ ಆ್ಯಂಡ್ ನಿಗಳು ಇಂಚವರ ಖಂಡಿತ ಮಲ್ತು ತುಲೆ ನಿಗ್ಲು ಇಷ್ಟ ಹಾಪುಂಡು. ಸೆಕೆತ ಟೈಮ್ ಪುರ ಒಂದು ಎಡ್ಡೆ ಹಾಪುಂಡು ಬೊಕ ಅಲೆ ನಮ್ಮ ದೇಹಕ್ಕೆ ಸಂಪು ಕೊರ್ಪುಂಡು ಮಸ್ತ್. ಮುಂದಿನ ಒಂಜಿ ಗ್ಲಾಸಿಗೆ ಸರ್ವ್ ಮಲ್ತೋಜಾವೆ ತುಲೆ ಫ್ರೆಂಡ್ಸ್. ನಮ್ಮ ಅಲೆ ರೆಡಿ ಆ್ಯಂಡ್ ತುಲೆ ಎಂಚಾತನ್ ತುಲೆ ಬರ್ಕಾಂದ ಆಪುಣತ ಇತ್ತೆ ತಿಕ್ಕಣ ಇತ್ತನೆ ಪರ್ದು ಬಿಡ್ಕಾಂದು ಅಂದು ಆತೆ ಖುಷಿ ಆಪುಂಡು. ಪರಿಯಾರೆಲ್ಲ ಮಸ್ತ್ ಖುಷಿ ಆಪುಂಡು.
ನಿಗಲುವರ ಖಂಡಿತ ಒಂದೇನು ಟ್ರೈ ಮಲ್ತಿತ್ತುಲೆ ಸಿಕ್ಕಿದ ಟೈಮ್ಲ ಎಡ್ಡೆ ಹಾಪುಂಡು ಇತ್ತೆಲ್ಲ ಬಟ್ ನಿಕ್ ಮಸಾಲ ಪ್ರಪಾರಣದ ಹತ್ರ ಉಣ್ಣಿಯರಿಗೆ ಭಾರಿ ಖುಷಿ ಆಪುಂಡು. ನಿಕ್ಲಿಗೆ ಎನ್ನ ಈ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ ಯು.